ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗು ನಿಕ್ಲೇನು ಮಾತಿನೆಲ್ಲ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಮಲ್ತೊಂದಿಲ್ಲ ಇನಿ ಎನ್ಕು ಶೇರ್ ಮಾರ್ಕೆಟ್ ಏತ್ ಲಾಭ ಆಂಡ್ ಏತ್ ಲಾಸ್ ಆಂಡ್ ಪನ್ಪನೇನು ನಮ್ಮ ಈ ವಿಡಿಯೋಡು ತೆರಿಯೋನ್ಗ ಅವೇಡ್ದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಎಂಕ್ಲು ಅಪ್ಲೋಡ್ ಮಲ್ಪನಂಚಿನ ಪ್ರತಿಯೊಂದು ವಿಡಿಯೋಲ ನಿಕ್ಲೆಗೆ ತಿಕ್ಲೆಕ ಸೊ ಅಂಚಂಡೆ ಇನ್ನಿತ ವಿಡಿಯೋನ ನಮ್ಮ ಶುರು ಮಲ್ಪಗ ಮೂಜಿ ದಿನೋಡಿದ ಬೊಕ್ಕ ಶೇರ್ ಮಾರ್ಕೆಟ್ ಓಪನ್ ಆಗ್ತದೆ ಶನಿವಾರ ಐತಾರ ಸೋಮವಾರ ಹೋಲಿ ಹಿಡ್ದವರ ಶೇರ್ ಮಾರ್ಕೆಟ್ ಬಂದಿತ್ತು ಇನ್ನು ಹಂಗಾರಿದಾನಿ ಶೇರ್ ಮಾರ್ಕೆಟ್ ಓಪನ್ ಆಪನಂಚಿನ ಪುರ್ತುಡೆ ಎನ್ಕ 5,000 ಪ್ಲಸ್ ತೊಯ್ಪಂತಿದ್ದು ಅಂಡ್ ಫೈನಲಿ ನಮಕ್ ಮಾರ್ಕೆಟ್ ಕ್ಲೋಸ್ ಆಪನಂಚಿನ ಪುರ್ತುಡು 4,000 ಪ್ಲಸ್ ಇಡಲೆ ಅಂಚಂದಿನಿ ಕೆಮಿಕಲ್ ಕಂಪನಿ ಮೈನಸ್ ಹಿಡಿತು IT ಕಂಪನಿಲು ಮೈನಸ್ ಹಿಡಿತಾ ಅಂಚಂದ 4,000 ಪ್ಲಸ್ ಅವರೇ ಕಾರಣ ಏನಪ್ಪ ನಡ ಡಿಮಾರ್ಟ್ 4% ಪ್ಲಸ್ ಅಂಚನೆ ಬಜಾಜ್ ಫೈನಾನ್ಸ್ ಭಾರಿ ಸಮಯ ಹಿಡಿದ ಬಕ್ಕ 2% ಪ್ಲಸ್ ಡಿಮಾರ್ಟ್ಲ ಅಂಚನೆ ಭಾರಿ ಸಮಯ ಹಿಡಿದ ಬಕ್ಕ 4% ಪ್ಲಸ್ ಇತ್ತನೇ ಹಿಡ್ದ ಅವರ ಏನಕ್ಕೆ 4,000 ಮತ ಪ್ಲಸ್ ಆತನ ಅಂಚನೆ ತುಳು ಸ್ಟಾಕ್ ಮಾರ್ಕೆಟ್ ಬಗ್ಗೆ ನಾನಾತಿ ಇಂಟ್ರೆಸ್ಟಿಂಗ್ ವಿಡಿಯೋನ ಎಂಕ್ಲು ಮಲ್ಪ ಅಂಚನೆ ಸದ್ಯೋಡು ಬೆಸ್ಟ್ ಬ್ಯಾಂಕ್ ಬಗ್ಗೆ ಒಂಜಿ 2-3 ಬ್ಯಾಂಕ್ ಬಗ್ಗೆ ಅನ್ನು ಸ್ಟಡಿ ಮಲ್ತದು ನಿಕ್ಲೆಗೆ ತೆರಿಪಾನಂಚಿನ ಪ್ರಯತ್ನ ಮಲ್ಪೆ 5 ವರ್ಷೋಡು ನಿಕ್ಲೇನ ದುಡ್ಡು ಡಬಲ್ ಮಲ್ತು ಕೊರ್ಪನಂಚಿನ ಬ್ಯಾಂಕ್ ಸೊ ನನ್ನಲ್ಲ ಏರ್ ಮಾತಾ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಕುಡೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕಗ ಅದಮುಟ್ಟ ಮಾತಾಡಿಗಳ ಉಡಲ್ ನಿಂದಿನ ಸಲ್ಮೇಲ ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಹಿಂದ್.